ನಮಸ್ಕಾರ ಎನ್ನ ಮಾತನ್ನಕನಲ್ಲಿ ನಿಗ್ಲು ಇತ್ತೆದು ಒಂದು ನಂಚಿನ ವಿಡಿಯೋ ಒಂಜಿ ಸ್ಪೆಷಲ್ ಆಗಿ ನಂಚಿನ ವಿಡಿಯೋ ನಮ್ಮ ಈ ತುಳುನಾಡಿನ ಪರಶುರಾಮ ಸೃಷ್ಟಿ ಪಂಪೇರು ಈ ತುಳುನಾಡು ಪರಶುರಾಮ ಸೃಷ್ಟಿ ಪಂಪನಕ್ಕೆ ಕಾರಣದಾದ ಅವು ಅಂದ ಅದು ಪೊಕ್ಕಡನ ಆಯ್ತಾ ಹಿನ್ನೆಲೆ ಹೆಂಚಿನ ನಿಜವೇನೆಂಚಿನ ಅವು ಒಲ್ತು ತಿಕ್ಕಂಡು ಆ ವಿಷಯ ಅಂದ ಅತ್ತ ಅಂಜನೆ ನಮ್ಮ ಈ ತುಳುನಾಡು ಏತ ರಾಜ್ಯರು ಬರ್ತದೆ ಆಳ್ವಿಕೆ ಮಂತದೇರಿ ಈ ತುಳುನಾಡು ಜಾಸ್ತಿ ರಾಜ್ಯರ ಆಳ್ವಿಕೆ ಮಂತದ್ದು ಕಲಹ ಮಂತದ ಬಕ್ಕ ಲಾಸ್ಟ್ಗೆ ದಾಯ ಬ್ರಿಟಿಷರ್ನ ಕಾಯ್ಕೊಂಡು ಪನ್ನ ಚಿತ್ರನಜಿ ಮೊಲ್ಲ ವಿಷಯ ಎಲ್ಲಿಯ ರೀತಿ ಚುಟುಕಾದ ಪನ್ನ ಚಿತ್ರನಜಿ ಪ್ರಯತ್ನ ವೀಡಿಯೋ ಮಂತೆ ಅಂಚೆ ನಡೆದ ನಿಕ್ಲಿನ ವೀಡಿಯೋ ಸುರು ತುಪ್ಪನಂಡ ತಪ್ಪಂದ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಕೋರ್ ಲಿಂಕ್ ನನ್ನ ಮಾತು ಇನ್ ಚಿತ್ರ ಮತ ವೀಡಿಯೋ ಮಾಡ್ತಾರೆ ತುಳುನಾಡದ ಬಗ್ಗೆ ಅಂಚನೆ ಈ ವಿಡಿಯೋ ಲೈಕ್ ಮಾಡ್ಕೊಳ್ಳಿ ನಿಕ್ಲ ದೋಸ್ತಿನ ಮತ ನೆತ್ತ ಲಿಂಕ್ ಕಡಪಡ್ಲಿ ಅಂಜೆ ಆಕೇರಿ ಮುಟ್ಟ ತೂದು ಎಡ್ಡತ್ತು ಜಾತಿ ನಿಕ್ಲದಲ್ಲ ಸೊಲ್ಯೂಷನ್ ಸಜೆಷನ್ ದಲ್ಲ ಎತ್ತಿನಾಡ ಐನಜಿ ಪಂದು ಬಿಡ್ಲಿ ಅಂಚತ್ ನಿಂಚ ನಿಕ್ಲೇದಾದಲ್ಲ ಹೆಚ್ಚ ವಿಷಯ ಗೊತ್ತಿತ್ತು ನಾ ಇಲ್ಲ ಕಮೆಂಟ್ ಇಟ್ಟು ಪಂದು ಎಂಕಿ ಕೊಡ್ಲಿ ಅಜನ ಬಳಿ ವಿಡಿಯೋ ಸ್ಟಾರ್ಟ್ ಮಾಡ್ಕೊ. ಈ ತುಳುನಾಡು ಪರಶುರಾಮ ಸೃಷ್ಟಿ ಪಂಡ ಚಿತ್ರನಂಜಿ ಭಾಗ ಬರ್ಮ ಸ್ಕಂದ ಪುರಾಣದ ಸಹ್ಯಾದ್ರಿ ಕಂಡಾಡು ಸ್ಕಂದ ಪುರಾಣದ ಸಹ್ಯಾದ್ರಿ ಕಂಡ ಚಿತ್ರನಂಜಿ ಬರಹದ ಬಾಗಾಡು ತುಳುನಾಡು ಪರಶುರಾಮ ಗದೆ ಸೃಷ್ಟಿ ಪಂದು ಬರ್ಮ ಉಲ್ಲೇಖ ಬರ್ಮ ಅಂಚೆಂಡದ ನಮ್ಮ ಏನು ಈ ತುಳುನಾಡು ನಮ್ಮ ಪರಶುರಾಮ ಸೃಷ್ಟಿ ಪಂಪ ನಮ್ಮ ಈ ಶಾಸನ ತೋಲಿ ಶಿಲಾ ಶಾಸನ ಬತ್ತನು ಮೊಲ್ಲ ಶಿಲಾಯುಗ ಬತ್ತನು ಆ ಟೈಮ್ಡು ಅಶೋಕ ರಾಜೇರ್ನ ಒಂಜಿ ಶಿಲಾ ಶಾಸನಡ್ಲ ನಮ್ಮ ತುಳುನಾಡದ ಬಗ್ಗೆ ತೋಲಿ ಪಂಡಾರು ಕಲ್ಲುಡು ಕೆತ್ತೆ ಶಿಲಾ ಶಾಸನ ಕಲ್ಲುಡು ಬರಬೇಕು ಅವೆಟ್ಲ ತುಳುನಾಡದ ಬಗ್ಗೆ ಉಲ್ಲೇಖ ಮಂತೇಳಿ ಅಂಚನೆ ಪಟ್ಟಿತಲ್ ಮಂಗಳಂ ನಚಿತನ ಪಲ್ಲವ ರಾಜೆ ಪಟ್ಟಿತಲ್ ಮಂಗಳಂ ನಚಿತನಜಿ ಒಂದೆಟ್ಟು ಇಂಚಿನ ಶಾಸನ ತಾಮ್ರದ ಶಾಸನಡು ತುಳುನಾಡದ ಬಗ್ಗೆ ನಂದಿವರ್ಮ ನಚಿತನಂಜಿ ರಾಜೇರು ಆ ರಾಜೇಲ ತುಳುನಾಡದ ಬಗ್ಗೆ ಉಲ್ಲೇಖ ಮಂತೇಳಿ ಐದು ಪಕ್ಕ ನಾನು ಕ್ರಿಸ್ತ ಶಕ ಬತ್ತರು ಈ ಕ್ರಿಸ್ತ ಶಕಟ್ ಫಸ್ಟ್ 15ನೇ ಶತಮಾನಡೆ ಸ್ಟಾರ್ಟ್ ಮಂತದೇರು ಮೊಗಲು ಅಲುಪೆ ರಾಜೇರ್ನಕ್ಲು ಅಲ್ವಕೇಡ ಸಾಮ್ರಾಜ್ಯ ಪಂಡ ಅಲ್ವಕೇಡ ಸಾಮ್ರಾಜ್ಯ ಅಲುಪೇರ್ ರಾಜೇರ್ನ ಜಾಳ್ವಿಕೆ ಅವು 15ನೇ ಶತಮಾನ 18ನೇ ಶತಮಾನ ಹುಟ್ಟಿರ್ತಾರೆ ಪಂಡ ಲಾಂಗ್ ಟೈಮ್ ಈ ತುಳುನಾಡಿನ ಆಳ್ವಿಕೆ ಮಂತದ್ದು ಅಲುಪೆ ರಾಜೇರ್ನಕ್ಲು ಅಕ್ಲಿನ ಶಾಸನಡ್ಲ ನಮ್ಮ ಈ ತುಳುನಾಡದ ಬಗ್ಗೆ ವರ್ಣನೆ ಮಂತನಂಚಿನ ವಿಷಯ ತೋಲಿ ಪಂಡ ವಿಜಯನಗರ ಸಾಮ್ರಾಜ್ಯ ಅವು ಅಳುಪ ರಾಜರು ವಿಜಯನಗರ ಸಾಮ್ರಾಜ್ಯ ಹೊಯ್ಸಳ ಸಾಮ್ರಾಜ್ಯ ಮಾಡ್ತೀವಿ ಆ ಟೈಮ್ ಉಡ್ಲ ನಮ್ಮ ಈ ನೆಂತುವಲಿ ಕೃಷ್ಣದೇವರನ ಕಾಲಡ್ಲ ನಮ್ಮ ತುಳುನಾಡದ ಮಸ್ತ್ ಅಕ್ಲಿ ಬರೀತಿ ನೆಂತುವಲಿ ಅಂಚಾಂಡದ ಈ ತುಳುನಾಡು ಮಸ್ತ್ ರಾಜ್ಯ ಇರ್ಬೇಕು ಐದು ಬಕ್ಕ ನಮಗೆ ತೋಲಿ ಈ 18ನೇ ಶತಮಾನದ ಬಕ್ಕ ಈ ನಮ್ಮ ವಿಜಯನಗರ ಸಾಮ್ರಾಜ್ಯ ಪೋಂಡು ಆಂಡ ಅವನತಿ ಆಂಡು ಪಂಡ ಅಕ್ಲ ಉಳ್ಳಾಡಿ ಗಲಾಟೆ ಅವನತಿ ಆದ್ಕೊಂಡು ಐದು ಬಕ್ಕ ಇಕ್ವೇರಿಯ ಕೆಳದಿ ನಾಯಕಿಯರು ನಕ್ಷಿನ ರಾಜರ್ನಕ್ಲಿ ಬತ್ತೇರು ಮುಕುಲ್ಲ ಈ ತುಳುನಾಡಿನ ಒಂತೆ ಸಮಯ ಆಳ್ವಿಕೆ ಮಂತೇರು ದಾಯಪಂಡ ಈ ವಿಜಯನಗರ ಸಾಮ್ರಾಜ್ಯ ಜಾಸ್ತಿ ಟೈಮ್ ಆಳ್ವಿಕೆ ಮಂತದ್ದು ಇಕ್ವೇರಿಯ ಕೆಳದಿ ನಾಯಕಿಯರು ಒಂತೆ ಸಮಯ ಆಳ್ವಿಕೆ ಮಂತೇರು ದಾಯಪಂಡ ಅಕ್ಲಿನ ಉಳ್ಳಾಡಿ ಗಲಾಟೆ ಮತ ಆಂಡು ಐದು ಬಕ್ಕ ಮುಕುಲು ಬತ್ತೇರು ಕೊಂಕಣಿಯರು ಬತ್ತೇರು ಕೊಂಕಣಿಯರು ಆಳ್ವಿಕೆ ಮಂತೇರು ಕೆಲವು ಬೇತೆ ಬೇತೆ ರಾಜ್ಯರ್ನಕ್ಲ ಆಳ್ವಿಕೆ ಮಂತೇರು ಐದು ಬಕ್ಕ ಲಾಸ್ಟ್ಗೆ ಅಕ್ಲಿ ಮಾತೆಲ್ಲ ಆಳ್ವಿಕೆ ಮಂತ ಈ ಬಕ್ಕ ಪೋರ್ಚುಗೀಸರು ಪಂಡ ಪೋರ್ಚುಗೀಸರು ಇಂಚ ವ್ಯಾಪಾರಗಾದ ಬರೋದಿತ್ತೇರು ಆಳ್ವಿಕೆ ಮಲ್ಪೆರಂದು ಕಂಪ್ಲೀಟ್ ಆದ ಮಂತಿದ್ದೀರಿ ಅಕ್ಲಿ ಇಂಚಿಂಚ ವ್ಯಾಪಾರಗಾದ ಕುಡ್ಲಾಗ ಬರೋದಿತ್ತೇರು ತುಳುನಾಡ್ಡೆ ಇಡೀ ಕಾಂಚಿಂಚಿ ಪೋಂದಿತ್ತೇರು ಅಕ್ಲಿ ಅಂಚೆ ಅಕ್ಲಿನೆಲ್ಲ ಒಂಚೂರು ಆಳ್ವಿಕೆ ಅಂತ ಪನೊಳ್ಳಿ ಈ ತುಳುನಾಡು ಈ ಕೊಂಕಣಿಯರು ಬಕ್ಕ ಅರಬೇರು ಮತ್ತು ಆಳ್ವಿಕೆ ಮಂತಿ ಬಕ್ಕ ಜೈನೇರ್ಲ ಒಂಚೂರು ಆಳ್ವಿಕೆ ಮಂತೇರು ದಾಪಂಡ ಉದಾಹರಣೆ ನಮಗೆ ತೋಳಿ ಕಾರ್ಕಾಲದ ಧರ್ಮಸ್ಥಳ ಮತ್ತು ಬಾಹುಬಲಿನ ಮೂರ್ತಿ ಉಂಟು ಬಾಹುಬಲಿ ಮೂರ್ತಿ ಗೋಮಟೇಶ್ವರಪುರ ಅವರ ಜೈನ ಅರಸೇರ್ನ ಕಾಲಾಡು ಮಂತಿನ ಚಿತ್ರನಜಿ ಉಲ್ಲೇಖಗಳು ತೆಗೆದನು ತಗೊಂಡ ಜೈನ ಅರಸೇರ್ನಕ್ಲು ಆಳ್ವಿಕೆ ಮಂತಂದಿತ್ತೇರು ಅಂಚೆ ನಡೆದ ಅಕ್ಲ ಒಂಚೂರು ಸಂಸ್ಕೃತಿನಕ್ಲು ಅಕ್ಲ ಇಮೇಜಿ ಅಂಚಿನ ಮತ ಮೂರ್ತಿ ಮತ ಮಂತದ್ದು ಅಕ್ಲ ಒಂಜಿ ಮೂಲ ಆಳ್ವಿಕೆ ಮಂತನದ ಬಗ್ಗೆ ಅಕ್ಲ ಒಂಜಿ ಧರ್ಮನ ಮೂಲು ಸ್ಥಾಪನ ಮಂತನ ಚಿತ್ರ ನಮ್ಮ ತೂವಲಿ ಅಂಚೆ ನಡೆದ ಜೈನರು ಐದು ಬೊಕ್ಕ ಜೈನರ ಐದು ಬೊಕ್ಕ ಪೋರ್ಚುಗೀಸರು ಬತ್ತೇರು ಸುರುಟು ಈ ಕಾಸರಗೋಡ್ಲ ಕುಡ್ಲಲ ಕಾಸರಗೋಡು ಉಡುಪಿ ಅಂಚಿ ಮುಟ್ಟಲ ಪಂಡ ಇಡೀ ತುಳುನಾಡು ಸಾಮ್ರಾಜ್ಯನೇ ಪಂದಿತ್ತೇರು ತುಳು ದೇಶ ಪಂದಿತ್ತೇರು ಆ ಟೈಮ್ಡು ಕಾಸರಗೋಡು ಸೈಡ್ನು ಕಂಬಳ ಅರಸರು ಪಂಚಿತ್ತನಂಜಿ ಅರಸೆ ಆಳ್ವಿಕೆ ಮಂತಂದು ಅಕ್ಲೊಂಜಿ ಗುಂಪು ಆಳ್ವಿಕೆ ಮಂತೊಂದಿತ್ತು ಕಾಸರಗೋಡು ಆ ಸ್ಥಳ ಅಕ್ಕಲ್ನ ನಡುಟ್ಲ ಗಲಾಟೆ ಅಂಡ್ ಪಂಡ ವಿಜಯನಗರ ಸಾಮ್ರಾಜ್ಯ ಬಕ್ಕ ಮುಕುಲು ಅಂಚನೆ ಗಲಾಟೆ ಸಾಮ್ರಾಜ್ಯ ವಿಷಯ ಸಾಮ್ರಾಜ್ಯದ ವಿಷಯ ಗಲಾಟ ಒಂದು ಇತ್ತು ಲಾಸ್ಟ್ಗೆ ಯುದ್ಧಗ ಆ ಕೇರಿಗೆ ಒಂಚೂರು ಅರಸರು ಒರಿಯರು ಕೆಲದೇ ಅರಸರು ಪಂಡ ತುಳುನಾಡು ಆ ಕೇರಿಗೆ ರಾಜ್ಯ ಆಳ್ವಿಕೆ ಮಂತನಂಚಿನ ತುಳುನಾಡಿನ ಆಳ್ವಿಕೆ ಮಂತನಕ್ಲು ಪಂಡ ಕೆಲದೇ ಅರಸರು ಅಕ್ಕಲು ಲಾಸ್ಟ್ ಪಂಡ ಅಕ್ಲ ಸಾಮ್ರಾಜ್ಯ ಪೂರ ಪೋದಿತ್ತೇನೆ ತುಳುನಾಡು ಅಕ್ಲು ಲಾಸ್ಟ್ಗೆ ಕಾಸರಗೋಡು ಇತ್ತಿನಕ್ಲು ಒಂಚೂರು ಜನ ಈ ತುಳುನಾಡಿನ ಆಳ್ವಿಕೆ ಮಂತೊಂದಿತ್ತೀರು ಅಪ್ಪಾಗೆ ಈ ದಕ್ಷಿಣ ಕನ್ನಡ ಮತ್ತು ದಕ್ಷಿಣ ಕೆನರ ಅವು ಇಡೀ ತುಳುನಾಡೇ ಆದಿತ್ತರು ಈ ಕೆಲದಿ ಅರಸೇರು
ಪಂಡ ಮಸ್ತ್ ವೀಕ್ ಆಯ್ರು ಪಂಡ ತುಳುನಾಡ್ದ ನಮ್ಮ ಉಳ್ಳಾಡೆ ರಾಜರ್ನಕ್ಲಿ ತುಳುನಾಡ್ದಕ್ಲಿ ರಾಜರ್ನಕ್ಲಿ ಗಲಾಟೆ ಮಂತೆ ಲಾಸ್ಟ್ ಕೆಲದೇರು ಸೇರಿ ಬಜಿ ವೀಕ್ ಆದ್ ಹೋಯ್ರು ವೀಕ್ ಆಗಿನ ಸಂದರ್ಭಡೆ ನಮ್ಮ ಐದರಲ್ಲಿ ಬತ್ತದು ಈ ತುಳುನಾಡಿನ ವಶಮಂತೇಳಿ ಐದರಲ್ಲಿ ಬತ್ತದು ತುಳುನಾಡಿನ ವಶಮಂತ ಒಂದು ಹಿಡಿದು ಬೊಕ್ಕ ಐದರಲ್ಲಿ ತಿಕ್ಕಿನ ಹಿಡಿದು ಬೊಕ್ಕ ಇಟ್ಟಿ ಆಯನ ಆಳ್ವಿಕೆ ಮಂತೆ ಅರಸೇರಿನ ತುಳುನಾಡದ ಅರಸೇರ ಮತ್ತು ಬೇರೆ ಎತ್ತದು ಗುಳುವ ಮಂತದ್ದು ಆಯನ ಆಳ್ವಿಕೆ ಮಂತ ಒಂದು ಮಂಚಿನ ಸಂದರ್ಭಡು 14ನೇ ಶತಮಾನಡು ಆಯನ ಬ್ರಿಟಿಷರ್ ಸೋಪಾಯಿರು ಐದರಲ್ಲಿ ಈ ಐದರಲ್ಲಿ ಬ್ರಿಟಿಷರ್ ಸೋಪಾಯಿ ಬಕ್ಕ ನಮ್ಮ ಈ ತುಳುನಾಡು ಕಂಪ್ಲೀಟ್ ಅವನತೆ ಆಂಡು ಕಾಸರಗೋಡು ಬೇತೇನಾಂಡು ದಕ್ಷಿಣ ಕನ್ನಡ ಬೇತೇನಾಂಡು ಉತ್ತರ ಕನ್ನಡ ಬೇತೇನಾಂಡು ಐದು ಬಕ್ಕ ನಮ್ಮ ಈ ತುಳುನಾಡು ನೆಚ್ಚಿನ ನಾಕ್ಲಿ ಭೂಪಟ್ಟಡದೆ ದೆತ್ತುಗುಡಿಯರು ರಾಜರ್ನಲ ಬಗ್ಗೆ ಇತ್ತಿನ ಉಲ್ಲೇಖ ಪೋಂಡು ಶಾಸನಲ್ಲ ಪೋಂಡು ತಾಮ್ರದ ಶಾಸನ ಪೂರ ಶಾಸನಲ ಮಣ್ಣು ತಿಂಪದ ಗುಡಿಯರು ಈ ಬ್ರಿಟಿಷರು ಐದು ಬಕ್ಕ ಇಡೀ ಭಾರತನಲ್ಲ ಆಕ್ಲಿ ಆಳ್ವಿಕೆ ಮಂತಿರತ್ತೆ ಇಂಗ್ಲೀಷ್ ಬತ್ತನತ್ತೆ ಇಂಗ್ಲೀಷ್ ಸಾಮ್ರಾಜ್ಯ ಬತ್ತಾನೆ ಅಂಚೆ ನಡತದ ಈ ತುಳುನಾಡು ನಚ್ಚಿತ್ತನ ಒಂಜಿ ಸಂಪೂರ್ಣ ಅವನತಿ ಇಡೀ ಮುಗಿಡು ಅಂಚೆ ನಡತದ ನಮ್ಮ ಇತ್ತೆ ತುಳುನಾಡು ಬೋರ್ಡು ಇಂಗ್ಲಿಗೆ ತುಳು ರಾಜ್ಯ ಬೋರ್ಡು ತುಳು ಕೊಂಜಿ ಬೇತೇನೆ ಎಂದು ಬೋರ್ಡು ಪಂಡ ನಚ್ಚಿತ್ತನ ಒಂಜಿ ಎಂಚಿನೊಂಜಿ ಹೋರಾಟ ರೆಡಿ ಆದುಲ್ಲ ದಾಯಪಂಡ ಅಪಗದನೆ ರಾಜರು ಕರೆಕ್ಟ್ ಆಯ್ನ ದೀದುತ್ತೇರಡ ಬ್ರಿಟಿಷರ್ಲ ಎಲ್ಲ ಬರನ್ಲಕ ಒಂಜಿ ಸ್ವತಂತ್ರ ಅಕ್ಲನೇ ಒಂಜಿ ರಾಜ ಆಳ್ವಿಕೆ ಮಂದೊಂದು ಇತ್ತುದೇರಡ ಅಕ್ಲಕ್ಲ ಗಲಾಟೆ ಮಲ್ಪಂದು ಇತ್ತುದೇರಡ ಖಂಡಿತ ಅದ್ಲಿತ್ತೆ ತುಳುನಾಡು ನಚ್ಚಿತ ಒಂಜಿ ಮಲ್ಲ ಸಾಮ್ರಾಜ್ಯ ಅದಿತ್ತು ಏರೆಗ್ಲ ಪೊಡಿ ಅಕ್ಕಿ ಇಜ್ಜಾಂಡು ಅಧಿಕಾರ ಇಜ್ಜಾಂಡು ಏರೆಗ್ಲ ಪೊಡಿಪವನ ಚಿತ್ರ ಒಂಜಿ ಅಕ್ಕಿ ಇಜ್ಜಾಂಡು ಅಂಚನ ಅಧಿಕಾರ ಇಜ್ಜಾಂಡು ನಮಕ್ಕೆ ಒಂಜಿ ನಮ್ಮ ಅಧಿಕಾರ ಇತ್ತಂಡು ಅಂಡ ಆ ರಾಜೇರ್ನ ದುಂಬುದ ಕಾಲ ಅಂಚನೆ ಯುದ್ಧದ ವಿಷಯ ಸಾಮ್ರಾಜ್ಯ ಕೊಡು ಮಂಚಿತ ಒಂಜಿ ವಿಷಯ ಉಳ್ಳಾಡು ಅಕ್ಲಂಕ್ಲ ಉಳ್ಳಾಡು ಎಲ್ಲ ಡೈಮಂತದ್ದು ಈ ತುಳುನಾಡ್ದ ಕಂಪ್ಲೀಟ್ ಸಾಮ್ರಾಜ್ಯ ಅವನತಿಗೆ ತುಳುವೆರೆ ಕಾರಣ